ವಿಜ್ಞಾಪನೆ ಮಲ್ಪುನು. ಏತು ಸರಿ ಏತು ತಪ್ಪು ಬನ್ನಿಕ್ಲ ವಿವೇಚನೆಗೆ ಬಿಡ್ತು. ನಾವು ದೈವಾರಾಧನೆ ಪಣಪು ನಾವು ಖಾಲಿ ನೇಮ ಕಟ್ನಕಲ್ನ ಹಕ್ಕತ್ತು, ಅವು ಪ್ರತಿ ಒಂಜಿ ವರ್ಗದಕಲ್ನ ಹಕ್ಕು. ಇನಿ ದೈವಾರಾಧನೆ ಅಪಮೌಲ್ಯ ಆವಂದಿನಲ್ಕ, ಸಾರ್ವಜನಿಕ ವೇದಿಕೆಡೆ ಐಕ ಅನ್ಯಾಯ ಆವಂದಿನಲ್ಕ, ಅವು ತಿಕ್ಕಿನಲ್ಪ ನಮ್ಮ ಸೂತ್ರ ಬಿಡ್ದು ಕಡಪಂದಿನಲ್ಕ, ದೈವದ ಕೊಡಿಯಡಿದ ಕಟ್ಟು ತಪ್ಪಂದಿನಲ್ಕ ಮಾತ ದೈವಾರಾಧಕರು ಜಾಗೃತರಾವಡು. ಒಂಜಿ ವೇಳೆ ನೇಮ ಕಟ್ಟು ನಂచెತ್ತನ ವ್ಯಕ್ತಿ ಅವು ದಯಾನಂದ ಕತ್ತಲ್ ಸರ್ ತತ್ತಣ್ಲ, ನಿಕುಲು ದೈವದ ಕೊಡಿಯಡಿಟ್ಟು ನಿಕುಲು ಕೇನೋಡು, ನಿಕುಲು ಕೇಂಡಿ ಜರಂದಂಡ. ಎಲ್ಲದ ದಿನ ಆ ತಪ್ಪುಗು ನಿಕುಲೆ ಸೋಪಾನ ಪಾಡ್ಲೆ ಕಾಪುಂಡು, ನಿಕುಲೆ ಸೋಪಾನ ಪಾಡ್ಲೆ ಕಾಪುಂಡು. ದಾಯಂದು ಕೇಂಡ, ನೇಮ ಕಟ್ಟುನಕುಲು ಬೊಕ ಆಡಳ್ತದಕುಲು ಒಂಜಿ ಮೋಣೆದ ರಡ್ಡು ಕಣ್ಣಿತ್ತಿನಲ್ಕ, ಒಂಜಿ ಸರ್ರೋದ ರಡ್ಡು ದಂಗಿತ್ತಿನಲ್ಕ. ಅವು ಮಲ್ಲ ಎಲ್ಲಿಯ ಬಣ್ಬನ ಪ್ರಕ್ರಿಯತ್ತು ಅಂಚಾಯಿ ನಡೆದ ಅವರ ದೈವದ ಕೊಡಿಯಡಿತ ವಾ ವ್ಯತ್ಯಾಸ ಉಂಡ, ಅವೇನು ಮಾಧ್ಯಮಡು ಕುಲ್ದು ಚರ್ಚೆ ಮಲ್ಪುನ ವ್ಯತ್ಯಾಸ ಅತ್ತು ಅತ್ತು. ಅವೇನು ನಮಕ್ ದೈವದ ಕೊಡಿಯಡಿ ಉಂಡು, ಆ ಕೊಡಿಯಡಿಟು ಕೂಟ ಉಂಡು. ಅವಳು ಸೇರ್ದು ನಮ್ಮ ತೀರ್ಮಾನ ಮಲ್ಪೊಡು, ಅವಳು ಸೇರ್ದು ತೀರ್ಮಾನ ಮಲ್ಪೊಡು. ಈ ವಿವೇಚನೆ ದೈವ ಕಟ್ಟುನಗಲೆಗಳ ಬೋಡು, ದೈವದ ನೇಮ ಮಲ್ಪವನಕಲೆಗಳ ಬೋಡು, ಊರ್ದಕಲೆಗಳ ಬೋಡು. ಅಪಗ ಮಾತ್ರ ದೈವಾರಾಧನೆ ವ್ಯವಸ್ಥೆ ಆ ಪರಿಶುದ್ಧ ಆಯರೆ ಸಾಧ್ಯತೆ ಉಂಡು. ಇನ್ನು ಮಸ್ತ್ ವ್ಯತ್ಯಾಸಗಳುಳ್ಳ. ನಮ್ಮ ದೈವಳಿಗೆ ಪ್ರಚಾರ ಬೋಡ, ನಮ್ಮ ದೈವಳಿಗೆ ಪ್ರಚಾರ ಬೋಡ. ಆ ಪ್ರಚಾರದ ಶಕ್ತಿಲತ್ತು, ಅಕುಲು ವಿಚಾರದ ಶಕ್ತಿಲು, ಅಕುಲು ವಿಚಾರದ ಶಕ್ತಿಲು. ಐಕ್ಯಬೋಡದ ಅವು ಪ್ರದರ್ಶನದ ಕಲೆತ್ತು ದೈವಾರಾಧನೆ. ಆ ಪ್ರದರ್ಶನ ಕಲೆತ್ತು, ಅವು ನಿದರ್ಶನ ಕಲೆ, ಅವು ನಿದರ್ಶನ ಕಲೆ. ಐಕ್ಯಬೋಡಾದ ಇನಿ ಒಂಜಾತ್ ನಮ್ಮ ವ್ಯವಸ್ಥೆಲು ದೈವಾರಾಧನೆದ ಮೂಲ ವ್ಯವಸ್ಥೆಗೆ ಧಕ್ಕೆ ಆವೊಂದುಂಡು. ಅವನ ದಯಮಲ್ತದೆ ನಮ್ಮ ಒಟ್ಟಾದ ಸೇರ್ದು ಸರಿಮಲ್ಪುಗ ಪಣಪುನ ಪಾತೆರೆ ಪಂಡೊಂದು, ಇನಿ ಪೊರ್ತು ಕಡೆಸದ ಬತ್ತ ಅವರ ದೈವದ ಸೇವೆ ಅವಳು ನಡಪರೆತ್ತಿ ಅವರ ಏನ ಲೆಪ್ಪಡಾದು ಪಾತರೆ ಅವಕಾಶ ಕಲ್ಪಿಸಾದು, ನನ್ನ ದುಂಬುದ ದಿನಕ್ಕೂ ಇಡ್ಲ ದೈವಾರಾಧನದ ಕೊಡಿಯಡಿಟ್ಟು ಯಾನ ವಿನಮ್ರವಾದ ಪಣಪುನೆ ಮಾತ ದೈವದ ಆಡಳಿತದ ಕಲ್ಡ. ದಯಾನಂದ ಕತ್ತಲ್ ಸಾರಂತೂ ರಾಮೇಶ್ವರ, ನೀಲೇಶ್ವರ, ಅಂಕೋಲ, ತುಳು ರಾಜ್ಯದ ಗಡಿಪುಡೆ ಬುರ್ದು ಐದು ಪಿದೈಬೋದು ನೇಮ ಕಟ್ಟುಜೆ. ಅಲ್ತ ನೇಮ ಎಂಕು ಬಿಡ್ಚಿ. ಅವು ಕೋಟಿ ಕೊರ್ನಲ ನೇಮ ಕಟ್ಟುಜಿ, ಕೋಟಿ ಕೊರ್ನಲ ನೇಮ ಕಟ್ಟುಜಿ, ಕೋಟಿ ಕೊರ್ಪರನಲ್ಲ ನೇಮ ಕಟ್ಟುಜಿ. ಎನ್ನ ತರಕ್ ಕೇಪುಲ ಪೂ ಬುಡ್ದು ಬೇತೆ ಪೂ ಕೇಪುಲ ಬೇತೆ.